ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಎಂಚೆಲ್ಲರು ಮತ್ತೆಲ್ಲ ನೀವು ತಂದೆಲ್ಲ ಬಾಗಿರತ್ತೆ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್. ಇನ್ನು ಇಂಕ ಇಟ್ಟಿಯಟ್ ಕಡೆ ಭಜನೆ ಉಂಡು. ಅಂಚ ಭಜನೆ ಪಿದಾಡಿಯ ತುಕ್ಕ ನಾಡೆ ಪೋದಾಯಕ ವಿಡಿಯೋ ಅಂಪೆ ಬಾಯ್. ಭಜನೆ ಕರೀದು ಎಂಕ್ಲೆಗೆ ತಿಕ್ಕಿನ ಪ್ರಸಾದ ಇಡ್ಯಟ್ಕ ದೇವಸ್ಥಾನದ ಫ್ರೆಂಡ್ಸ್. ಎಂಕ್ಲ ಭಜನೆ ಪುರ ಅದು ಛಾಯಾಪುರ ಅಂಡೆ ಛಾಯಾಪುರದು ಇತ್ತೆ ನೆಕ್ಸ್ಟ್ ಭಜನೆ ಸೆಟ್ಟದಕ್ಕೂ ಭಜನೆ ಪಣ ಒಂದುಲ್ಲೇರು ನೆಕ್ಸ್ಟ್ ಕೂಡ ಎಂಕ್ಲ ಸೆಟ್ಟದ ಎಂಕ್ಲ ಗುರುಕ್ಲೆಗೂ ಕೂಡ ಒಂಜಿ ಭಜನೆ ಉಂಡು. ಅಂಚ ಮತ್ತೆ ಉಂತುನ ಗೋಪುನ ಅಂದ್ರೆ ಎಂಕ್ಲು ಚೂರು ಕನ್ಫ್ಯೂಸ್ಡ್ ಇಲ್ಲ ದಾಯ್ತಾ ಎಂಕ್ಲು 2 ಜನ ಮಿಸ್ ಈ ಸರ್ತಿ ಒಕ್ಕ ಬಾಕಿದ ಸಾರಿ ಚೇಂಜ್ ಅನ್ಪರೆ ಹೋಗಿ ಎಂಕ್ಲೆಗೆ ನಾನು ಭಜನೆ ಅಕ್ಲೆಗೆ ನೆಕ್ಸ್ಟ್ ಕೂಡ ಉಂಟು. ನೋಡಿ ಇದು ಶೋ ಕೂತ ಗಿಡ ಪುರ ಮಂತೇರು ಸೂಪರ್. ఎక్కడి ఏర్ల జనం ಅಂಚನೆ ಮುಲ್ಪ ಮಾತೆಲ್ಲ ಸೇರದು ತರಕಾರಿ ಪುರ ಕಟ್ಟುವಂತೊಂದುಲ್ಲೇರು. ಅಂಚ ಅಕ್ಲಲ್ಲ ಒಂಜಿ ವಿಡಿಯೋ ಇಪ್ಪಡು ಬಂಡದು ಎನ್ನೆಟ್ ಸಾಂಸಾರಿಕವಾಗಿ ಸುಖ ಪ್ರಾಪ್ತಿ ಅವರ ಬಂದದ ಲಕ್ಷ್ಮೀನಾರಾಯಣ ಸತ್ಯನಾರಾಯಣ ರೂಪದ ಆರಾಧನೆ ಮಲ್ಪ ಮಾಂತರೀತಿಯ ಶತ್ರು ಸಂಹಾರಾತ ಊಟಕ್ಕೆ ಲೈನು ವನಸ್ದ ಲೈನ್ ತುಳಿಗೆ ಜೋಕ್ಲ ಸೈನ್ಯ ಸುಮಾರು ಜನ ಅಲ್ಲ. ಮಾತ ಜೋಕ್ಲೆನೊಟ್ಟು ಸೇರ್ಪ ಒಂದು ಎಂಕ್ಲು ಜಾತ್ರೆ ಬತ್ತ ಮಸ್ತ್ ಖುಷಿ. ಜೋಕ್ಲನೊಟ್ಟಿಗೆ ಒಂಜಿ ಎಂಕುಲ ಜೋಕ್ಲ ಅದು ಪೋಪ ಅಂಚ ಮಸ್ತ್ ಖುಷಿ ಆವೊಂದುಂಡು. ಮಾತೆಲ್ಲ ಒಟ್ಟಾದ ಜಾತ್ರೆಗೆ ಪೋಪುನ ಬಣ್ಣಗ ಅಂಚನೆ ಈಪೆ ಸೈಡ್ ಭರತನಾಟ್ಯ ಆವಂತುನ ಅಂಚ ಜೋಕುಲು ಆಸೆ ಪಾಡೀರು ಭರತನಾಟ್ಯ ತೂಕ ಆಂಟಿ ಬಂಡದು ಅಂಚ ಆಕ್ಲೇನು ಅಲ್ಪ ಅಂತೆ ಎಲೆ ತೊಂದ್ಬೋದು ಉಂತದು ಭರತನಾಟ್ಯ ತೊಷ್ಪದು ಅಲ್ಪಡ್ದು ಬೊಕ್ಕ ಎಂಗ್ಲು ಸೀದಾ ಸಂತೆದಂಚಿ ಬತ್ತ ಆಮಿಕಲ್ಲ ವಿಶಾಖಲ್ನ ತುಳಿಗೆ ಮುಲ್ ಎಂಗ್ಲ ವಾಮಿ ಕಂದಿಲ್ಲ ಅವು ಖಾರ ಆತದಿ ಅಂತ ಒಂಜಿ ಬಗೆನೇ ಮುಗಿತು.